ಆದ ಮೊಲ್ಲ ತೂಲೆ ಒರನೇ ರಂಚಿನ ಬರ್ಸ ಬತ್ತಿತ್ತು ಪಲೆ ಗಾಯ್ಸ್ ನಮ್ಮ ತಾರ ಇಪ್ಪತ್ತೀರ ಪೋಯಿ ಮಾಮು ಕೋತೀರಿ ತಾರ ಎತ್ತೀರ ಅಂಚತ್ತೆ ಅಲ್ಲ ಪೋದಿಲ್ಲ ಬಲೆ ಪೋದರ್ಕ ಏತು ತಾರ ಎತ್ತು ಬೇರೆ ತುಕ ಮೆಲ್ಲ ಮೆಲ್ಲ ತಾರ ಇವತ್ತು ಗಾಯ್ಸ್ ತಾರೈ ಬೊಲ್ಲಡು ಒಂಜಿ ಏತ್ತು ಪೋಂಡುದ ಲೆಕ್ಕೆಜ್ಜಿ ಮಸ್ತ್ ತಾರೈ ಪೋಂಡು ಬೊಲ್ಲಡು ಮತ್ತೆ ಬೊಲ್ಲಲ ಅಂಚನೆ ಬರೊಂದುಂಡು ಒಂಜಿ ಸಾರೈ ಬರ್ತದೆ ಎಂಕಂಡ ಶೀತ ಸರವೇನೆ ಅಂಚ ಎಲ್ಲ ಪೋಯಿ ಮುಟ್ಟಿಯರು ಪೋಯಿಜಿ ಅಂಚ ಮಾಮು ಒಂಜಿ ಗೋನಿ ತಾರೈ ಬತ್ತೀರು ತವೇ ತಾರೈ ಪೋಪುಂಡು ಏತು ಬೋರ್ಡನತ್ತ ತಾರೈ ಉಂಡು 5 ನಿಮಿಷಡೆ ಒಂಜಿ 20 ತಾರೈ ಬತ್ತೀರು ಅಂಚ ಬೊಲ್ಲ ಬರೋದುಂಡು.